ಹಾಯ್ ಫ್ರೆಂಡ್ಸ್ ಮಾತಿರೆಗ್ಲ ನಿಖಲ್ನ ಅನುಪಮ ಮಲ್ಪನ ಅರ್ಥ ಬಿಡ್ತಿದ್ದ ಸೊಲ್ಮೇಲು ಇನ್ನು ಯಾನೊಂಜಿ ಹೊಸ ವ್ಲಾಗ್ ಪೋಯಿದೆ ಎನ್ನ ವ್ಲಾಗ್ ಅಂತೂ ಪುಂದುಂಬು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಹಾಯ್ ಫ್ರೆಂಡ್ಸ್ ಯಾನಿತ್ತೆ ಮಾರ್ಕೆಟ್ ಪೋಂದುಲ್ಲೆ ತುಕ್ಕೈತೆ ಅವಲೆಂಚಿನ ಉಂಟು ಯಾನಿತ್ತೆ ಮಾರ್ಕೆಟ್ ಪೋಂದುಲ್ಲೆ ಪೆತ್ತ ಪುರ ಬಾಕಿ ಊರಿದಿನ ತಿನ್ನೋಂದಿತ್ತಂಡು ಕಾಂಡ ಒಂಜಿ ಎನ್ಮ ಗಂಟೆ ಅದುಪ್ಪು ಅಪಗನೆ ಪೂರ ಬಾರೆದ ಕಂಬ ಬೊಕ ಬಾರೆದ ದೈ ಇರೆ ಪೂರ ಬತ್ತಿತ್ತುಂಡು ಮಾರ್ಕೆಟ್ ಫುಲ್ಲು ರಶ್ ಆದ್ ಖಾಲಿ ಆದುಂಡು ತೂಲೆ ಪೂರ ಒಂಜೊಂಜಿ ಊರುಡು ಒಂಜೊಂಜಿ ರೀತಿ ಆಚರಿಸೋನು ಪರ್ಬೋನು ಉಂತೂಲೆ ಒರಂಬ ಕಾಯಿತ್ತುಂಡು ಒಂದೇನು ಗೌರಿಗೆ ದೀಪುನ್ಗೆ ಹಾಕುಲು ಐಟ್ ಮಾತಾಯ್ತುಂಡು ಪುಲಿ ಪತ್ತದು ಅಂಚೆನೆ ಬಚ್ಚಿರೆ ತಾರಾಯಿ ಓಲ್ ಮಾರ್ಕೆಟ್ ತೂಂಡಲ್ಲ ಅವೇ ತೋಜೊಂತೀನಿ ಪೂವಂತೂ ಇಡೀ ಮಾರ್ಕೆಟ್ ಇಡೇ ಇತ್ತುಂಡು ಬೊಕ ಗಣಪತಿಗೆ ದಿಯರೆ ಕದಿಕೆ ಉಂಡತಿ ಅವೇನು ಮಾರೊಂತೀರು ₹5 ಕಟ್ಟೋಗು ಪನ್ಪಿನ 10 ಜನ ಇತ್ತಿಜ್ಜಿ ಮಾತ್ರ ಮಾರ್ಕೆಟ್ ಕುಲ್ಲ ಪಂಡೇರುದ ಅಲ್ಲ ಬ್ಯಾರನೆ ಇಜ್ಜಿ ಇತ್ತೆ ಅಂದು ತುಲೆ ಖಾಲಿ ಖಾಲಿ ಉಂಡು ಮಾರ್ಕೆಟ್ ಪೂರ ಎಂಕಲ ಒಂಚೂರು ಸಾಮಾನು ಪೂರ ಪೊಡಿತುಂಡು ಬಾರೆದಿರೆ ಪೊಕ್ಕ ತರಕಾರಿ ಪೂ ಪೂರ ಅಂಚದ್ದು ಬೈದಿನಿ ನಾನು ಎಂಕ್ಲೆ ಕೈತಲ್ಲ ಒಂದು ಮಾರ್ಕೆಟ್ ಓಲ್ ತುಂಡೆಲ್ಲ ಪೂವೇ ತೋಜೊಂತೀನಿ ಸೇವಂತಿಗೆ ಎಲ್ಲ ಬೊಕ ಗೊಂಡೆ ಪೂ ಪನ್ಪೇರು ತುಲೆ ಅವಲ ಇತ್ತುಂಡು ತುಲೆ ಒಂದುವೆ ಪೂರ ಕಡೆ ಇಟ್ಲ ಮಾರೊಂತೇರು ಯಾನು ಎಂಕ್ ಬೋಡಾಯಿನ ಸಾಮಾನು ಪೂರ ದೆತೊಂದಿತ್ತೆ ಪೆದಾಯಿ ಬತ್ತೆ ರೋಡ್ ಬನ್ನಾಕ ಏತ್ ಗಣಪತಿ ಗೊತ್ತುಂಡೆ ಓಲ್ ತೂಂಡಲ ಗಣಪತಿಯೇ ತೋಜುನು ಆತ್ ಗಣಪತಿ ಇತ್ತಂಡು ತೂನಗನೆ ಮಸ್ತ್ ಕೊಂಡಾಟ ಅವಂತುಂಡು ಮೂಲು ಎಂಚ ಪಂಡ ಪ್ರತಿ ಒಂಜೊಂಜಿ ಇಲ್ಲಡ್ಲ ಗಣಪತಿನಿ ದೀಪೆರಿಗೆ ಎಂಗಲ್ ನಲ್ಪ ದೇವಸ್ಥಾನದ ಮಾತಿನ ದೀಪುನು ಅತಿ ಓಲಾ ಒಂಜಿ 2-3 ಇಲ್ಲಡ್ ದೀವಂತಿರದ ಅನ್ನ ಮೂಲ ಅಂಚತ್ತು ಪ್ರತಿ ಇಲ್ಲಡ್ಲ ಒಂಜೊಂಜಿ ಎಲ್ಲಿಯ ಜೋಕುಲ್ ಸನ ಎಲ್ಲೆಲ್ಲಿಯ ಗಣಪತಿನ ಕೊನೊಂತೇರು ರೋಡುಡು ಪ್ಲೇಟುಡು ಅರಿತ ಹೊಟ್ಟು ಉಂಡು ತುಲೆ ಅವೆನ್ನು ಪಾಡ್ದು ಐಟ್ ಗಣಪತಿ ದೀದು ಕೊನೊಂತೀನಿ ಇಲ್ಲಡೆ ಅವಳ ಗೌರಿ ಎಲ್ಲೆಲ್ಲಿಯ ಗಣಪತಿ ಎಲ್ಲೆಲ್ಲಿಯ ಜೋಕುಲ್ ಪೂರ ಕೊನೊಂತೇರು ರೋಡುಡೆ ಅವೆನ್ ತೂಯರ್ನೆ ಬಾರಿ ಖುಷಿ ಆವಂತುಂಡು ತದನ ಬಾರಿ ಭಕ್ತಿ ಬರೋಂತುಂಡು ಇಂಕ್ ತುಲೆ ಎತ್ತು ಖುಷಿ ಆಗ್ತದೆ ಇಂಚ ಕೊನೊಂಡ ಬೊಕ ಇಲ್ಲಡ್ ದೀತಿನ ಕೊಲ್ಲ ಲೆಪ್ಪುವೆರು ಬಲೆ ಕುಂಕುಮಗ ಬಲೆ ಪೂಜೆಗೆ ಬಲೆ ಎಂದು ಯಾನು ಒಂಜೊಂಜಿ ಕಡೆ ಪೋದಿತ್ತೆ ಆತೆ ತುಲೆ ಬಾರೆದ ದೈನ್ ಪೂರ ಕುನೋಂದೆತ್ತೇರು ರೋಡುಡು ರಶ್ ಆನಿ ಕಜೌಲ ಅಂಚೆ ನಿತ್ತುಂಡು ರೋಡುಡು ಅವಲೇ ದೀದು ಪೋಪುನು ಬೊಕ ಮನದಾನಿ ಮುನ್ಸಿಪಾಲ್ಟಿ ತಕುಲು ಬರೋಡಿತ್ತುಂಡು ದೆಪ್ಪೆರೆ ಪೂರ ತುಲೆ ಈ ಗಣಪತಿ ಎತ್ತು ಶೋಕುಂಡತಿ ಬೇರೆ ಬಾಕ್ಸ್ ಕನೆದೀನಿ ದಿಯರೆ ಇಲ್ಲಡೆ ಕೊನೆಯರೆ ಓಲ್ ತುಂಡಲ ಗಣಪತಿಯೇ ತೋಜೊಂತೀನಿ ಗೌರಿಲ ತೋಜೊಂತುಂಡು ಎಲ್ಲೆಲ್ಲಿಯ ಅಂಚೆನೆ ಒಂಜೊಂಜಿ ಕೈಟ್ ಉಂಡತಿ ನಾಲ್ ರಡ್ಡ್ ಗಣಪತಿ ರಡ್ಡ್ ಗೌರಿ ಯಾನ್ ಕೇಂಡೆ ಮೆರಡ ದಾಯಿ ಆತುಂಡು ಅವೆನ್ನ ಮಗಲೆಗ್ ಒಂಜಿ ದಿಯರೆ ಒಂಜಿ ಎಂಕಲ್ ದೀಪುನುಂದು ಆತ್ ದಿವಂತೇರು ಮೂಲು ಇಲ್ಲಡ್ ತುಲೆ ಬಾಸ್ಕೆಟ್ ತುಲೆ ಪಾಡೊಂದೇ ಉಲ್ಲೇರು ಗಣಪತಿನ ಬೈ ಉಂಡು ಉಲಾಯ್ಡೆ ಬೈಟ್ ದೀಪುನ್ಗೆ ಪಂಡ ಕ್ರಾಕ್ ಪೂರ ಆಯರ್ ಬಲ್ಯತೆ ಅಂಚಾದ್ ಒಂದೇನು ಪೂರ ತುನಗ ಮಸ್ತ್ ಖುಷಿ ಆವಂತುಂಡು ಎಂಕ್ಲೆಗ್ಲ ಪರ್ಬಾತೆ ಅಂಚಾದ್ ಚೌತಿ ಪಂಡ ಮಲ್ಲ ಪರ್ಬನೆ ಮೂಲು ತುಲೆ ಪೂರ ಪರ್ಚೇಸ್ಡೇ ಉಲ್ಲೇರು ಗಣಪತಿದ ಮಸ್ತ್ ಎಂಕ್ ವೀಡಿಯೋ ಮಲ್ಪರ ಆಯ್ಜಿ ಪಂಡ ಎಂಕ್ಲೆಗ್ಲ ಪರ್ಬ ಆವಡತೆ ಅಂಚಾದ್ ಬಿಸಿ ಇತ್ತೆ ತುಲೆ ರಡ್ಡ್ ಗೌರಿ ಉಂಡು ಅರೆಡನೆ ಕೇನ್ಯಾನ ದಾಯಗ್ ರಡ್ಡ್ ಗೌರಿಯಿಂದ ಒಂಜಿ ಎಂಕ್ಲೆಗ್ ಒಂಜಿ ಎನ್ನ ಮಗಲೆಗ್ ಅಂದು ಪಂಡೇರು ವಾ ಸೈಜ್ದ ಗಣಪತಿ ಬೋಡಾಂಡಲ ಇತ್ತುಂಡು ಒಂದೇನು ಪೂರ ತೂದು ಖುಷಿಯಾಂಡ್ ಎಂಕಲ ಒಂಜಿ ಪರ್ಬ ಮಲ್ಪನ ಮೋಡು ಬರ್ತಂಡು ಅಂಚಾದ್ ಇತ್ತೆ ಎಲ್ಲಡೆ ಪೋದು ಕೊಟ್ಟಿಗೆ ಕಟ್ರೆ ಉಂಡು ನಿಕಲು ಎಂಚ ಚೌತಿ ಮಲ್ತರಂದು ಎಂಕ್ ಕಮೆಂಟ್ ಬಾಕ್ಸ್ ಪಾಡ್ಲಿ ಎಂಗಲ್ನ ಊರದ ಚೌತಿದ ಪ್ರಿಪರೇಷನ್ ಎಂಚ ಆಪುನಂತೂ ಎರತ ಕೂಡ ದಾದ ಪಾತೆರಡೊಂದು ಗೊತ್ತಾಪ್ಜಿ ಎಂಕ ಈ ವ್ಲೋಗ್ ನಾನು ಇಡೇನೆ ಮುಗಿಪಾವೆ ಪೊಸತೊಂಜಿ ವ್ಲೋಗ್ ತಿಕ್ವ ನಿಕ್ಲೇಗ್ ಪೂರ ನಿಕಲ್ನ ಊರುಡು ಇಂಚಿನ ಪೂರ ಮಲ್ತಿರಂದು ಕಮೆಂಟ್ ಬಾಕ್ಸ್ ಪಾಡ್ಲಿ ಅಂಚೆನೆ ತೂಯಿನೇಕ ಮಸ್ತ್ ಥ್ಯಾಂಕ್ಸ್ ಸೊಲ್ಮೇಲ್